ಹಾಯ್ ಫ್ರೆಂಡ್ಸ್, ಮಾತ್ರಿಗಳ ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತ್ರಿಗಳ ಸ್ವಾಗತ. ಇನಿ ನಮ್ಮ ಮಲ್ಪೆರ ಪೊಪ್ಪುನ ರೆಸಿಪಿ ಬನಾನಾ ಹಲ್ವಾ. ಬಲೆ ಬನಾನಾ ಹಲ್ವಾ ಎಂಚ ಮಲ್ಪನೆ ತೂಕ ಬನಾನಾ ಹಲ್ವಾ ಮಲ್ಪೆರೆ ಬೋಡೈನೆ ಎಡ್ಡೆ ಪರ್ಂದ್ನ ಪರ್ಂದ್ ನಮ್ಮ ಮುಲ್ಪ ಕದಲಿದ ಪರ್ಂದ್ ಗೆತೊಂದ ಇಂದು ಚೋಲಿಗೆತ್ತದು ಒಂಜಿ ಬ್ಲೆಂಡರ್ ಜಾರ್ಗ್ ಪಾರ್ದು ಗ್ರೈಂಡ್ ಮಲ್ಪೊಡು. ತುಲೆ ಗ್ರೈಂಡ್ ಆಂಡ್ ನನ ಗ್ಯಾಸ್ ಸ್ಟವ್ ಆನ್ ಮಲ್ತದು ಒಂಜಿ ಪಾತ್ರ ದೀದ್ ಬನಾನಾ ಗ್ರೈಂಡ್ ಮಲ್ತ ನಾವು ಪಾತ್ರಗ್ ಪಾಡೋಡು. ನನ ಒಂದು ಮಾಜಾ ಒಂದೇ ಉಪ್ಪೋಡು. ಮಾಜಾವು ನಾವು ಲಾಸ್ಟ್ ಮುಟ್ಟಲ ಉಂತಾರೆ ಬಲ್ಲಿ ಕಮ್ಮಿ ಪಂಡ ಅರ್ಧ ಹಿಡ್ದು 3/4 ಗಂಟೆ ಮುಟ್ಟಲ ಮಾಜಾ ಒಂದೇ ಉಪ್ಪೋಡು. ನನ 2 ಕಪ್ ಸಕ್ಕರೆ ಪಾಡ್ದು ಮಾಜಾವುಡು. ತುಲೆ ಕಲರ್ ಚೂರು ಚೇಂಜ್ ಆವೊಂದು ಬತ್ತುಂಡು. ಕಲರ್ ಚೇಂಜ್ ಆನಾಗ 2 ಸ್ಪೂನ್ ನೆಯ್ಯಿ ಪಾಡೋಡು. ನನ ಏಲಕ್ಕಿ ಪೊಡಿ ಮಲ್ತನಲ ಬೀಜಲ ಪಾಡ್ದು ಮಾಜಾವುಡು. ತುಲೆ ಇತ್ತೆ ಮಂದ ಒಂದು ಬತ್ತುಂಡು. ನನ ಪಿರ 1 ಸ್ಪೂನ್ ನೆಯ್ಯಿ ಪಾಡೋಡು. ಇತ್ತೆ ಕಲರ್ ಫುಲ್ ಚೇಂಜ್ ಆಂಡ್ ಇಂದು ಮಾಜಾ ಮಾಜದು ಪಾತ್ರದ ಬುಡ್ಪುನಾಡಿ ಮುಟ್ಟಲ ಮಾಜಾ ಒಂದೇ ಉಪ್ಪೋಡು. ರೆಡಿ ಆವೊಂದು ಬತ್ತುಂಡು. ತುಲೆ ಪಾತ್ರಡ್ದು ಬುಡ್ಂಡು. ನನ ಒಂಜಿ ಪ್ಲೇಟ್ಗ್ ನೆಯ್ಯಿ ಪೂಜಿದು ಒಂದೇನು ಮೈಪೊಡು.
ಒಂದು ಎಡ್ಡೆ ಅರತ್ತದಾನಗ ಗಟ್ಟಿ ಆಪುಂಡು ಏನಿತ್ತ ರೆಸಿಪಿ ಆಯ್ನಂಚಿನ ಬನಾನಾ ಹಲ್ವಾ ರೆಡಿ. ಫ್ರೆಂಡ್ಸ್, ಬನಾನಾ ಹಲ್ವಾ ಎಂಚ ಮಲ್ಪುನೆಂದು ತುಯ್ಯರತ್ತ ನಾನ ನೆಕ್ಸ್ಟ್ ಎಪಿಸೋಡ್ ಹೊಸ ಒಂಜಿ ರೆಸಿಪಿ ಅದು ತಿಕ್ಕಗ ಬಟ್ ಐಕ್ ದೊಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲು ಇತ್ತೇನೆ ಈ ವಿಡಿಯೋದ ತೀರ್ಥ ತೋಜುನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡಿದ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ನೆಕ್ಸ್ಟ್ ಎಪಿಸೋಡ್ ದಿಕ್ಕಗ ಆಡಿಮುಟ್ಟ ಮತ್ತೆ ರೇಗಿಲ್ಲ ಬಾಯ್.